ಒಂದು ನೆತ್ತಲ ಪುದರ್ ಉಂಡೆ ಒಂದು ದಾದ ವೆರೈಟಿ ಬಂದದು ಕೀಜಿ ಕಾರ್ಮ ಸರ್ ಹೆಂಗೆ ಕೀಜಿ ಬಂದು ಕೀಜಿ ಕೀಜಿ ಕಪ್ಪುದ ನಮ್ಮ ಊರ್ದ ಕಾರ್ಮ ನಮ್ಮ ಮನೆ ತುಳುನಾಡ ಮನ್ನಡು ನಂಗೆ ಸ್ವಂತ ಮಲ್ತಾರೆ ಬಲ್ಲಿ ಬಂದು ಬೀಜ ಕೊನೆರೆ ಬರ್ತೀನಿ ಮಂಜಲ್ ಪಾದೆ ಬೂ ಅಂತ ಹೇಳಿದ್ವಿ ಮತ್ತೆ ಪೊರ್ಬುಲ್ ಪಂಡೇರಿ ಅಲ್ಪ ಮಲ್ಪುನೆದ್ದು ಈ ಮೂಲ ಮಲ್ತಂಡ ಅದು ಕರೆಕ್ಟ್ ಮಲ್ತಾಗ ಬಂಗಾರದ ಬಟ್ಟೆ ಅಲ್ದು ಒಣಸು ಮಲ್ತಿಲ್ಲ ಮಲ್ಪೋಲಿ ಮುಲ್ಪ ಬಂದು ఇంకా ಸಪೋರ್ಟ್ ಮಾಡ್ತೀವಿ ಕರ್ಮ ತೋಟ ಕರ್ಮ ತಿನ್ನೋದಲ್ಲ ಮಸ್ತ್ ಸ್ವೀಟ್ ಉಂಟು ಸತ್ಯ ಒಂದು ಸುಲ್ವಾನ್ ಮತ್ತು ರಿಯಲಿ ಸ್ವೀಟ್ ಉಂಟು. ಹಾಯ್ ನಮಸ್ತೆ, ಹೊಸ ವಿಡಿಯೋಗೆ ಸ್ವಾಗತ. ಇನ್ನು ನಾನು ಕರ್ಮದ ಕನ್ನಡಲ್ಲೇ ಒಂದು ತೂವಲ್ಲಿ ಫುಲ್ಲು ಕರ್ಮದ ಕನ್ನಡ ವಿಶೇಷವಾದ ದಾದ ಬಂಡ ಒಂದು ನಮ್ಮ ಚೌತಿಗೋಸ್ಕರ ನಮ್ಮ ಊಡ ಆತಿನ ಒಂಜಿ ಸ್ಪೆಷಲ್ ಕರ್ಮು ವೆರೈಟಿ ಅವು ಈ ಪರ್ಬಗೋಸ್ಕರ ಆರು ಮೂಲ ಬೆಲೆ ಪಾದೀನಿ ಎಂಚಲ್ಲ ಅಶೋಕ್ ಕಣ್ಣಲ್ಲೇರು ಆರು ಇದು ಕರ್ಮು ತೋಟ ಮಲ್ಪೇನ ಅಂಚೆ ಎರಡು ಪಾತೆರ್ಗ ಇದಾದ ವಿಷಯ ಈ ಕರ್ಮು ಎಂಚದಾದ ಅಂದು. ಸರ್ ನಮಸ್ತೆ, ಎಂಚಲ್ಲಾರು ಪಲ್ಲೆ ಕರ್ಮದ ಬಗ್ಗೆ ಇರೇ ನಾಡದ ಬೈದೆ ಎಂಕ್ಲು ಒಂದು ವಿಡಿಯೋ ಮಲ್ಪುಗ ಅಂದು ಪಲ್ಲೆ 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 ಯಾನು ಸರ್ ಒಂದು 28 ವರ್ಷ ಮುಟ್ಟ ಕರ್ಮದ ಬೇಲೆ ಮಲ್ಪ ಶುರುವಾದ ಸ್ಟಾರ್ಟ್ ಬೇತೆ ಒಂದು ಮಕ್ಕಳನ್ನ ಬೇತಕ್ಲ ಇಂಚೆ ಬುಳೆ ಪೈನಕಲ ಕಂಡಾಗ ಅದು ಪರ್ಪುಲ್ನಕಲ ಅದು ಅಜ್ಜಿ ಪರ್ಪೈ ಕಟ್ಟಾಪನ ಉರಸ್ಕೊಂಡು ಮಾರೊಂದುತ್ತೆ ಅಂಚನೆ ಒಂಚೆ ಮಲ್ತಂತೆ ಸುಮಾರು ಸಮಯ ಇಲ್ಲ ಬಕ್ಕ ಹಿಂಗೆ ಒಂದು ಯೋಚನೆ ಬರ್ತದೆ ನಮ್ಮ ಮನೆ ತುಳುನಾಡ ಮನ್ನಡು ನಂಗೆ ಸ್ವಂತ ಮಲ್ತಾರೆ ಬಲ್ಲಿ ಬಂದು ಹೆಚ್ಚಾದ ಗಟ್ಟರ್ದು ಬರ್ಪುನು ಬಯಲು ಸೀಮೆ ಅಂಚಿಲ್ ಬರ್ಪುನು ಹಿಂಗೆ ಅಮ್ಮಳ ಹೆಂಗೆ ಸಪೋರ್ಟ್ ಮಾಡ್ತೇವ್ರಿ ಪೂರ ಸರಿ ಯಾನೆ ಬಕ್ಕ ಒಂದಂತೆ ಬಂದು ಯಾನೆ ಮಲ್ತೇವೆ ಸ್ವಂತ ಜಾಗದ ಐದು ಬಕ್ಕ ಆಯ್ತದ ಪ್ರಾಫಿಟ್ ಗೊತ್ತಾನೆ ನೀವು ದಾದ ರೊಪ್ಪು ಕಾಸು ಜಾಸ್ತಿ ಬರ್ಪುಂದು ಕುಡಿಜಿ ಕಂಡ ಜಾಸ್ತಿ ಮಲ್ತೆ ಅಂಚಂದು 10-15 ವರ್ಷ ಮಟ್ಟ ಕೂಡೆ ಮಲ್ತಾನೆ ತಿರ್ಗೊಂತೆ ಮುಂಜೆ ಹೋದು ಇಂದೇತ ಬೀಜ ಕಾಣ್ತದ್ದು ಕೂಡುಡು ಮಲ್ತೀನಿ ಒಂದಂತೆ ಮಲ್ತೀನಿ ಐದು ಬಕ್ಕ ಕೊಟ್ಟು ಪ್ರಾಫಿಟ್ ಬರ್ತದೆ ಗೊತ್ತಾ ನ್ಯಾಕ್ ಗೊತ್ತಾಯ್ತಾ ಐದು ಬಕ್ಕ ಕೊಟ್ಟರೆ ಜಾಸ್ತಿ ಮಲ್ತ ಸುರು ಮಲ್ತೆ ಕೃಷ್ಣಪುರ ಸುರು ಮಲ್ತೆ ಕರ್ಮು ಬಟ್ನಗಳ ಜಾಗಿರ ಅವಲ ಮಲ್ತದೆ ಐದು ಬಕ್ಕ ಇದಕ್ಕೆ ನಾನು ಲಾಸ್ಟ್ ಅನ್ನಕ್ಕೆ ಮಂಜಲ್ ಪಾದ್ಯ ಬರ್ತೇ ಇನ್ನು ನಿಜವಾದ NMPT ತಕ್ಕ ಜಾಗೆ ಅಂದು ಈ ಪೊರ್ಬುಲ್ ಹಿಂಗೆ ಸಪೋರ್ಟ್ ಮಲ್ತೀರಿ ಅಷ್ಟಕ್ಕೆ ಕೊರಮಿ ಅದು ನೀರ ಮೂಲ ಮಲ್ಪು ಹೆಂಗೆ ಫುಲ್ ಸಪೋರ್ಟ್ ಮಲ್ಪು ಅಂದು ಅಂಚದು ಆಣಿದ್ದು ಇನ್ನೂ ಮುಟ್ಟೆ ಕರ್ಮ ಮಲ್ತೊಂದಿಲ್ಲ ಈ ಕಂಡು ಬಕ್ಕನ್ನ ಅಮ್ಮ ದುಮ್ಮಿಗೆ ಮಸ್ತ್ ಸಪೋರ್ಟ್ ಮಲ್ತಿರ್ತೀರಿ ಕರ್ಮು ಅದೇ ಬೇಲೆ ಮಲ್ಪನೆ ಆಯ್ಕಿಂದಿಕ್ಕೆ ಅಂದು ಅವ್ರು ಕರಿಮೆ ಒಂದು 2 ವರ್ಷ ಮುಂಚೆ ಇರ್ತೇನೆ ಮರಣ ಅದು ಒಂಚೂರು ಬಂಗಂಡ ಬೇತಕಲ್ಲ ಸಪೋರ್ಟ್ ಬರ ಮಲ್ತೊಂದಿಲ್ಲ ಜನಪಾರ್ದು ಮೆಗ್ಗಾನ ಹಾಕಲು ಹಾಕಲು ಮಗಳು 60 ಹಾಕಲು ಎನ್ನ ಬಡಿದಿಲ್ಲಲ್ಲ ಅಲ್ಲಿ ಒಂದು ಕರ್ಮ ಇತ್ತೆ ನೆಟ್ ಬುಲೇದು ತೂದ್ದೆಪ್ಪನ ಅದೇ ಕೂಡ ಒಂದು ದಿನ ಬೊಕ್ಕ ಕೂಡ ಬೇತೆ ತುಳಸಿ ಪೂಜೆ ಮತ್ತೆ ಒಂದಿತ್ತೆ ಏತ್ ಸಮಯದ ಕರ್ಮ ಒಂದು ಎನ್ಮ ತಿಂಗಳು ಅದೇ ಓಕೆ ಬರ್ಸಕ್ಕೆ ಒಂಚೂರು ಇದೆಲ್ಲ ಒಂದು ಹಾಪುಂಡೆ ಪ್ರಾಬ್ಲಮ್ ಹಾಪುಂಡೆ ಈ ಸತಿ ಬರ್ಸಲ್ಲಿ ಹೆಚ್ಚು ಎತ್ತೇನೆ ಮೊನ್ನದನಿ ಕಂಟಿನ್ಯೂ ಬರ್ಸ 10 ವರ್ಷ ಬುಡ್ನೆ ಅಜ್ಜಿ ಸಾಧಾರಣ ಒಂದು 1 ಲಕ್ಷದ ಕರಂಬ ಮಗರ್ದು ಕೊಡು ಸ್ವಲ್ಪ ದಾದರ್ ಬರ್ಲ ಅಜ್ಜಿ ಪುಣ್ಯಗಳು ಹಿಂದೆ ಬೇಲೆ ಮಲ್ತೆ ಪೂರ ಮಗುರುಂಡು ಪೂರ ಬೋಪು ವರ್ಷ ಪೂರ ಬೋಪುನ ಅದೇ ವರ್ಷ ಕಂಟಿನ್ಯೂ ಮುದ್ದೆಲ್ಲ ಮಣ್ಣು ಒಂದು ನೆತ್ತಲ ಪುದರ್ ಉಂಡೆ ಒಂದು ದಾದ ವೆರೈಟಿ ಬಂದದು ಕೀಜಿ ಕಾರ್ಮ ಸರ್ ಹೆಂಗೆ ಕೀಜಿ ಬಂದು ಕೀಜಿ ಕಪ್ಪುದ ನಮ್ಮ ಊರ್ದ ಕಾರ್ಮ ಅಂದೆ ಕೀಜಿ ಕಾರ್ಮ ಚೀಪೆ ಉಂಟು ಅದೇ ಮಸ್ತ್ ಚೀಪೆ ಉಂಟು అంటే కుడొంజి కరంబు రెండు నమూనే కరంబు ఉత్తుందంట ఆయన మస్తు తోరాప ఎందుకు కరంబు అండ్ అంటే కొంచెం ರಿಮಾರ್ಕ್ ಜಾಸ್ತಿ ಅಂತ ಲೋಡ್ ಮಲ್ಪ ಲಟಕ ಬುರಿನ್ ಬಲಜ್ಜೆ ಈ ಕರಂಬು ಪಂಡ ಆತ ಸ್ಮೂತ್ ಉಂದು ಬಕ್ಕೊಂಜಿ ಉಂದಿತೆ ಪರ್ಬಗ ಬುಡ್ದು ಬೇತೆ ಬೆಲ್ಲ ಅಂಚ ಸಕ್ಕರೆ ದಲ ಪೋಪುಂಡೆ ಅತ್ತು ಕಾಲಿ ಪರ್ಬಗೋಸ್ಕರ ಮಾತ್ರ ಮಲ್ಪುಜೇರೆ ಬೆಲ್ಲದ ಕರಂಬು ಬೇತೆನೆ ಬರ್ಪುಂಡೆ ಅವದಲ್ಲ ಮಲ್ತೊಂದುಲ್ಲ ರೀ ದುಮ್ಮೆ ಮಲ್ತಂತೆ ಪಂಡ ಬೇತೆ ಕರಂಬು ಅವತ್ತ ಪುದರ್ ಗೊತ್ತುಜಿ ಅಂದೆ ದುಮ್ಮು ಸರಿ ಇಲ್ಲಿ ಬೆಲ್ಲ
ಸೇರ್ದು ಅಚ್ಚಿ ಬೆಲ್ಲ ಮಲ್ತೊಂತಾರೆ ನನ್ನಲ್ಲಿ ಮಲ್ಪನ ಐಡಿಯಾ ಉಂಟು ತುಂಬ ಆತ ಹಣ ಐತೆ ಇರು ಅಂಚಿನಿತೆ ಆರ್ಗ್ಯಾನಿಕ್ ಮತ್ತು ಸುರು ಮಲ್ತಾರೆ ಅಂಚದ ಆ ಮಲ್ತನ ಎಡ್ಡ ಬೇರೆ ಉಪ್ಪುಂಡು ಕೊಂಡ ಮಲ್ಪರ ಬಲ್ಲಿ ಬಂದತಿ ಮಿಷಿನ್ ಬೋರ್ಡು ಒಂಚೂರು ಇನ್ವೆಸ್ಟ್ಮೆಂಟ್ ಬೋರ್ಡ್ ಹಾಕೋದು ಜ್ಯೂಸ್ ಮಿಷನ್ ಬೋರ್ಡು ಮಲ್ಲ ಕಾವಲಿ ಬೋರ್ಡು ವ್ಯವಸ್ಥೆ ಮಲ್ಲ ಬೋರ್ಡು ಮತ್ತೆ ನಂಗೆ ಕಾಪಿನ ಐಟ್ ಪ್ರಾಫಿಟ್ ಕಮ್ಮಿ ಇರ್ಬೋದು ಬಕ್ಕ ಇನ್ನು ತೂ ಮಲ್ಪನ ಅಂಚನ ಮಸ್ತ್ ಎಂದು ಬರಬಹುದು ಒಲಿ ಬರಬೋಡ ಆಯ್ತಾ ಕೊಜಂಟಿ ಬರ ಮಸ್ತ್ ಬೋಡ ಲಾಸ್ಟ್ ಟೈಮ್ ಏನೊಂಜಿ ಏನೋ ಆಲ್ರೆಡಿ ವಿಡಿಯೋ ಉಂಡು ಆಲೆ ಮನೆ ಮಲ್ತಿನ ನಮ್ಮ ಕುಂದಾಪುರ ಸೈಡ್ ಒಂಜಿ ಅವಳು ತೋಟಡ್ ಆಲೆ ಮನೆ ಉಂಡ ಅವಲೇ ಜ್ಯೂಸ್ ಮಲ್ತದ ಅಲ್ಪನೆ ಬೆಲ್ಲ ಮಲ್ತು ನ್ಯಾಚುರಲ್ ಅದು ಕೊರ್ಪೇರು ಆ ವಿಡಿಯೋದ ಲಿಂಕ್ ಏನು ಪಾಡುವೆ ತೂಲೆ ಅಂತ ಇಡಗೊಂಜಿ ಒಂದು ಕೊಣರೆ ಬಂದು ಬೀಜ ಕೊಣರೆ ಬರ್ತೀನಿ ಮಂಜಲ್ ಪಾದೆ ಬೂ ಅಂತ ಹೇಳುದು ಮತ್ತೆ ಹಿಂಗೆ ಪೂರ್ಬುಲ್ ಪಂಡೇರಿ ಅಲ್ಪ ಮಲ್ಪನೆದ್ದು ಈ ಮೂಲ ಮಲ್ತಂಡ ಅದು ಕರೆಕ್ಟ್ ಮಲ್ತಾಡ ಬಂಗಾರದ ಬಟ್ಟೆ ಅಲ್ದೆ ಒಣಸ್ ಮಲ್ತಿಲ್ಲಕ ಮಲ್ಪೊಲಿ ಮುಲ್ಪ ಬಂದು ಹಿಂಗೆ ಸಪೋರ್ಟ್ ಮಲ್ತೆ ಪೂರ್ಬುಲ್ ಏದು ವರ್ಷದ ಇಂಚು ಒಂದೇ ಸಮಯ ಏನಿದೆ ಮಂಜಲ್ ಪಾದೆ ಮಲ್ತದ ಮಂಜಲ್ ಪಾದೆ ಸರ್ ಮಲ್ತ ಜಾಗೆ ಪೂರ ಕೊಡಿ ಹರ್ಬಾದ ಎಣ್ಣೆಂಬಿಟ್ಟು ಜಾಗೆ ಅಂತ ಒಂದು ಪೂರ ಮಲ್ತದಕ್ಕತ್ತ ಇದೆ ಇನ್ನು ಮುಟ್ಟ ಮಲ್ತೊಂದಿಲ್ಲ ಕೊರ್ನ ದನಿತಿರ್ಬೇರು ಯಾರ ಮಧ್ಯಾಹ್ನ ಹಾಕ್ಲಿಂಗೆ ಫುಲ್ ಸಪೋರ್ಟ್ ಮಾಡ್ತದೆ ಇರು ಮಲ್ಪುರಿ ಮುಲ್ತು ಪೋಚಿರು ಮಲ್ತೊಂದು ಮಸ್ತ್ ಸಪೋರ್ಟ್ ಉಳ್ಳೇರಿ ಇಂಕು ಇದಾಯ್ತು ಜನಕ್ಕಲೆ ಪಕ್ಕೊಂದು ಎಂಚದು ದೇವಸ್ಥಾನಕ್ಕೆ ಮತ್ತು ಪಂಡ ಮುಕ್ತಿ ಪತಮ ಪೇರು ಅತ್ತು ಎಂಚ ಇರಿಗೆ ಜನಕ್ಲೆ ಇರದೆ ಬರ್ಪುನೆ ಅತ್ತು ಎಂಚ ಒಂದು ಆತೀನಿ ಒಂದು ಒಂಜನೆ ನಮ್ಮ ಅಂದಕ್ಕೆ ಚೌತಿಗೆ ಹೋಗುಂಡು ಚೌತಿದ ಪಕ್ಕ ತುಳಸಿ ಪೂಜೆಗೆ ಹೋಗುಂಡು ತುಳಸಿದ ಪಕ್ಕ ನಮ್ಮ ಚರ್ಚಿಗೆ ಕುರಳ ಪಾಂಡ ಬರ್ಕೊಂಡತೆ ಐಕ್ ಹೋಗುಂಡು ಅಂಚೆ ಪೂರ ಈ ಸಲನೇ ಕೊಡ್ತಿದ್ದಿ ಕರ್ಮ ಕಮ್ಮಿ ಇತ್ತಿನ ಇದು ಪೂರ ಕೊಡ್ಲೆ ಮಾರ್ಕೆಟ್ ಉಂಟು ಪಕ್ಕ ನಂಬರ್ ಮಾತ್ರ ಕಾಂಟ್ಯಾಕ್ಟ್ ಉಂಟದೆ ಪೂರ ಗಾಡಿ ಬರ್ತಂದು ಇಲ್ಲಿಗೆ ಬರ್ತಿರೋದು ಬರೀ ಕೆಲವರೇ ಕೊರಿಯರ್ ತಿಕ್ಕುಜ್ಜಿ ಲಾಸ್ಟ್ ಐಕ್ಗೋಸ್ಕರ ನಾನು ಅಡ್ಜಸ್ಟ್ ಬರ್ತೀನಿ ನಾನು ಪಂಚಿನಕ್ಲಿ ಪೂರ ನೆಕ್ಸ್ಟ್ ವರ್ಷ ಏರಿಗೆಲ್ಲ ಬೋರ್ಡ್ ಬರೋಲಿ ಮೀಡಿಯಾಗೆ ಇರಿಗೆ ಖಂಡಿತ ಓಕೆ ಸರಿ ಒಂದು ನಮ್ಮ ಆ್ಯಕ್ಚುಲಿ ಕೋಡೆ ಅಂಗಡಿಗೆ ಸ್ಟಿಕ್ಕರ್ ನಮ್ಮ ನೇಬರ್ ಬರ್ತಿರ್ತೇರು ಪುಷ್ಪರಾಜ್ ಬಂದು ಪುಷ್ಪರಾಜ್ ಅಂಚ ಆರು ಬಂದಿರು ಕರ್ಮ ಉಂಡು ಸಂಜೆ ನಾವು ಪೋಯಿ ಮಾರ ಎಂಕ್ಲಂಜಿ ಖುಷಿ ಅಂಡ ಬರ್ಕ ಅಂದು ಅಂಚ ಇಡೆ ಬರ್ತೀನಿ ಕಾಂಡೆ ಬೇಗ ಬೈದ ಚೂರು ಬರ್ಸ ಬರ್ತೀನಿ ಕಾಂಡೆ ಅಂಚ ಕುಡ ಕರ್ಮ ಒಂಜಿ ಅವು ಬುಲೇದು ಕರ್ಮ ಉಂಡಿಗೆ ಅಂಚೆಂಕು ಸ್ಪೆಷಲ್ ಆಗಿ ಕೊರೊಂದಿಲ್ಲ ತಿಂದರೆ ಹೋಗೊಂದಿಲ್ಲ ತುಳಿ ಅವಂಡ ದುಂಬೆ ಕಟ್ ಮಾಡಿ ತುಪ್ಪು ಅವ ತಿರ್ತು ಬೂಡ್ದುಪ್ಪು ಕೆಲವು ಅವು ಬುಲೇದು ಉಪ್ಪು ತುಳಿ ಒಂದು ಕರ್ಮ ತೋಟ ಫುಲ್ ಉಂಡು ಸುತ್ತಲುಂಡು ಕೋಡೆಗ ಅಂದ ಒಂದಿನ ದುಂಬು ಕೆಲವು ಆಲ್ರೆಡಿ ಅಂಗಡಿಗೆ ಪೋಡಾಂಡ ಒಂಜಿ ವಾರ ದುಂಬು 2 ದಿನ ದುಂಬು ಕರ್ಮ ಉಪ್ಪೋಡೆ ಹಾಕೊಂಡು ಅಂಡ ಒಂಜಿ ನಡಪರೆ ಬಾರಿ ಬಂಗ ಬರ್ಸಾಡ್ ಬರ್ತದೆ ಜಾರುನು ಮಣ್ಣು ಮಸ್ತ್ ಸಾಫ್ಟ್ ಉಂಟು ಕಾರ್ ಮಾತ್ರ ಕೆಲವು ಕಟ್ಟಾತಿನ ಕರ್ಮಲುಪ್ಪ ಕರ್ಮ ತೋಟ ಕರ್ಮ ತಿನ್ನೋದಿಲ್ಲ ಮಸ್ತ್ ಸ್ವೀಟ್ ಉಂಟು ಸತ್ಯ ಒಂದು ಸುಲ್ವಾನ್ ಮಾತು ರಿಯಲಿ ಸ್ವೀಟ್ ಉಂಟು ಒಂದು ಅಂಚೆನೆ ನಾನೊಂಜಿ ಆಲ್ರೆಡಿ ಯೆಲ್ಲೋ ಕಲರ್ ಗೋಲ್ಡನ್ ಕಲರ್ ಕರ್ಮ ಏನು ತೋಟ ಪೋದು ಅವಳು ವೀಡಿಯೋ ಮಾಡ್ತಿದ್ದೆ ಅವಳ ತೂಲೆ ಅವಳ ಭಾರಿ ಎಡ್ಡೆ ಕರ್ಮ ಅವಳ ವೆರೈಟಿ ಒಂದು ಕಪ್ಪು ಅವು ಕಂಪ್ಲೀಟ್ ಬೆದೂರು ಟೈಪ್ ಉಂಡು ತೂಲೆ ಓಕೆ ಥ್ಯಾಂಕ್ ಯು ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಲಾಕ್ ಮಾಡ್ಲಕ್ಕ ನಾನು ಇಂತ ಪೋಕು ಅಂತ ಒಂದು ಪೂರ ಫ್ಯಾಮಿಲಿ ಈ ಒಂದು ಕರ್ಮದ ಖುಷಿದು ಅವ್ರಿಗೆ ಹೆಲ್ಪ್ ಮಾಡ್ತದೆ ಅಂಚ ಈ ವಿಡಿಯೋ ನಾನು ಇಡೀಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತೆಗ್ತೀನಿ ಬಾಯ್ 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 ಬಾಯ್